ಸೊ ಆರ್ಟಿಸ್ಟ್ ಅಕಲ್ ನಿಕ್ಲದೊಂದು ಚೂರು ಅಕಲ್ನ ಎಕ್ಸ್ಪೀರಿಯನ್ಸ್ ಪಂಡ್ರೆ ಅಂಚನೆ ನಿಕ್ಲೆಗ್ಲ ದಾದ ಎನ್ನ ಪಂಡ ಅಕ್ಲಿಗೆ ಎಲ್ಲಿಯ ಫೀಡ್ಬ್ಯಾಕ್ ಅನ್ನು ಕೊರ್ದು ಅಕ್ಲಿಗ್ಲ ಒಂಜಿ ಸಪೋರ್ಟ್ ಮಾಡ್ಕೊಡು ಬರ್ತಿರಂಗೆ ವಿಜ್ಞಾಪನೆ. ಎಸ್ ಮಾತೆಗಳ ನಮಸ್ಕಾರ. ಎಂಚಾಂಡ್ ಮೂವಿ ಎಂಚಾಂಡ್ ಖುಷಿ ಅಂಡ ಓಕೆ ನಿಕ್ಲೆ ಫಸ್ಟ್ ಶುರು ಕಾದ ನಿಕ್ಲೆ ಯಾನ್ ಸುಳ್ಮೆ ಸಂದ ಒಂದು ದಯಪಂಡ ಅವ್ನು ಮೂವಿನ ಈದ್ ಪೂರ್ತು ತೂದು ನಿಕ್ಲೆ ಸಪೋರ್ಟ್ ಮಾಡ್ತಾರೆ ದಯಪಂಡ ಒಂಜೇನದು ನಮ್ಮ ಮನೋಜ್ ಸರ್ ಆರು ಮೂಲು ಈ ಮೂವಿನ ಕಂದೇರಿ ಅಂಚನೆ ಒಮಾನ್ದ ಕಲಾವಿದೇರು ಮಕ್ಕಳು ಜಂಟಿ ಅದು ಇಡೀ ಈ ಮೂವಿನ ಲೆತ್ತೊಂಬತ್ತದು ಇಂಕ್ಲಿನ್ಲ ಲೆತ್ತೊಂಬತ್ತದು ನಿಕ್ಲೊಟ್ಟಿಗೂ ಸೇರ್ಲೆಕ್ಕ ಮಾಲ್ತು ಬಾರ್ದೇರು ಅಂಚೆ ಅದು ಮಸ್ತ್ ಖುಷಿ ಅವನುಂಟು ಈ ಮೂವಿ ತೂಯಿನ ಹಿಡಿದು ಬುಕ್ಕ 90 ಪಾಡ್ಕಂದ ಆಗ್ಲೇ ಇರೋಲ್ಲೇರ ಹುಡ್ಕಂದ ಹತ್ತನ ಕೊಡಲ್ಲ ಪತನವ್ರು ಕೊಡಲ್ಲ ಅನ್ನಲ್ಲ ಬುದ್ಧಿ ವಿಜ್ಜಿ ಓಕೆ ಪಾಡ್ಲೆ ಲಿಮಿಟ್ ಪಾಡಂದ ಆಗ್ತೇನೆ ಲಿಮಿಟ್ ಓವರ್ ಆಗ್ತಾನತ್ತ ಡಯಲಾಗ್ ಹೋಯ್ತಾರೆ ನೆತ್ತ ಹೋಯ್ತಲ್ಲ ಡಯಲಾಗ್ ಎಂಕ ನೆನಪಿಜ್ಜಿ ಓ ಡಯಲಾಗ್ ಅವು ನಳಿನಿ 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 ನನ್ನ ಶರ್ಟ್ ಕೊಡು ನಾನು ಹೋಗುದು. ಥ್ಯಾಂಕ್ ಯು. Enjoyed the movie. Thank you so much. First, actually, I would like to thank Manoj, Oman ಕಲಾವಿದರು ಬಕಂದ್ರೆ ನಮ್ಮ ಒಮಾನ್ದ ಮಾದ ತುಳುವೆರ್ನಕ್ಲೆಗ್ಲ ಯಾನಂಜಿ ಥ್ಯಾಂಕ್ ಯು ಪರ್ನ ಮಲ್ಪೆ ದಯಪಂಡ ಉದು ಎನ್ನ ಸೆಕೆಂಡ್ ಟೈಮ್ ಇನ್ ಮಸ್ಕತ್ ದಯಪಂಡ ಲಾಸ್ಟ್ ಟೈಮ್ ಎನ್ನ ಗಿರ್ಗಿಟ್ ಮೂವಿ ರಿಲೀಸ್ ಆನಾಗ ನಿಕ್ಲು ಮಾತಿರ್ಲ ಅವೇ ಪ್ರೀತಿ ಕೊಳ್ದಿದ್ದಾರೆ ಸೊ ಇಂಕಿನಿ ಮಸ್ತ್ ಖುಷಿ ಆವೊಂದು ದಯಪಂಡ ಇಂಕ ಅಪ್ಪಾಗ ನಾದ ನಿಕ್ಲ ಸೈಡ್ ಇಟ್ಟು ಸಪೋರ್ಟ್ ಬೊಕ ಲವ್ ತೂದಿದ್ದಾತ ಅವು ಇನಿ ಐನೇ ವಾಪಸ್ ತೋಂದಿಲ್ಲ ಮಸ್ತ್ ಖುಷಿ ಆವೊಂದುಂಡು and you guys are doing a great job ದಯಪಂಡ ನಮ್ಮ ತುಳುವೆರೆಗ ನಮ್ಮ ತುಳು ಮೂವಿ ಅತ್ತ ತುಳು ಸಂಬಂಧಪಟ್ಟದ ಅದೆಲ್ಲ ಪ್ರೋಗ್ರಾಮ್ ಬರ್ತನ ಲೈಕ್ ಕೇವಲ ಸಪೋರ್ಟ್ ಮಲ್ತದ ಐನು ಒವನ್ ರಿಲೀಸ್ ಮಲ್ಪನ ಪೂರ ಕಾರ್ಯ ಮಲ್ತದಿಲ್ಲ ಅಂಡ್ ಆಲ್ಸೋ ನಿಖಿಲ್ ಮಸ್ತ್ ಸಪೋರ್ಟ್ ಮಲ್ತದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮೂವಿನ ಬಗ್ಗೆ ಆಲ್ರೆಡಿ ಇತ್ತೆ ನಮ್ಮ ಪೂರಕ್ಲ ಪಾತೆಗ್ ದಾಂಡ್ ನಿಖಿಲ್ ಮಾತ ಎಂಜಾಯ್ ಮಲ್ದರ್ ಬಂದು ಏನು ದಾಂಕ್ಲ ಅಂಡ್ ವಿ ಹ್ಯಾವ್ ಅ ರಿಕ್ವೆಸ್ಟ್ ಒಂಜಿ 2 minutes ಲೈಕ್ ವಿದಯ್ ಒಂಜಿ ರಿವ್ಯೂಸ್ ಕೊರ್ಲೆ ಮೂವಿದ ಬಗ್ಗೆ ಅಂಚನೆ ನಿಕ್ಲೆಗ್ ಮೂವಿ ಜೆನ್ಯೂನ್ ಆದ ಲೈಕ್ ಆತನ್ ಪಂದ್ ನಿಕ್ಲ ನಂಬುವ ಅಂಚನೆ ನಿಕ್ಲ ಇನ್ಸ್ಟಾಗ್ರಾಮ್ ಸೋಷಿಯಲ್ ಮೀಡಿಯಾ ಒಳ್ಳೆ ಇತ್ತಂಡ ಒಂಜಿ ರಿವ್ಯೂ ಬರೆದು ನಮ್ಮ ಟೀಮ್ ಟ್ಯಾಗ್ ಮಲ್ಪಲೆ ಅಂಡ್ ಇಟ್ ಮೀನ್ಸ್ ಅ ಲಾಟ್ ಟು ಅಸ್ ಪಂದ್ ಕೇನೋದಲ್ಲೇ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್. ಭಾರಿ ಖುಷಿ ಅಂಡ್ ಭಾರಿ ಎಡ್ಡೆತ್ತುಂಡು ಮೂವಿ ಬೊಕ್ಕ ಅಕುಲ್ 90 ml ಪಾಡು ದಿತ್ತುಂಡಲ್ಲ ಎಂಕುಲ್ 90 ml ಪಾಡು ಲೆಕ್ಕ ಖುಷಿ ಅಂಡ್ ಭಾರಿ ಶೋಕ್ ಇತ್ತುಂಡು. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ ಇತ್ತು ನೆಟ್ಟೆ ಮೂವಿ 90 ml ಬಾರಿ ಸ್ಟ್ರಾಂಗ್ ಇತ್ತು ಮೇಡಿ ಪಾಡ್ಲಕ್ಕನೆ ಅಂಡ ಮೂವಿ ಮಸ್ತ್ ಅಡ್ಡೆ ಆಯ್ತು ಸಾಂಗ್ಸ್ ಅವಡ ಸೀನರಿ ಅವ್ರು ಮಸ್ತ್ ಅಡ್ಡೆ ಆಯ್ತು. ಈ ಸಲ ಫಸ್ಟ್ ಟೈಮ್ ತುಳು ಮೂವಿ ಟು ದ ಪಾಯಿಂಟ್ ಮಲ್ಲೆ ಪೂರ ನಾನ್ ಸೆನ್ಸ್ ದಾಲೇಜಿ ಒಂದು ಎಂಜಾಯ್ ಪಂಡ KGF ಟೈಪ್ ದ ಪೂರ ಎಂಚಾಯ್ತು ಮ್ಯೂಸಿಕ್ ಆವಡು ಪಂಡ ಸ್ಟೋರಿ ಟೆಲ್ಲಿಂಗ್ ಆವಡು ಮಸ್ತ್ ಅಡ್ಡೆ ಆಯ್ತು. ತುಳು ಮೂವಿ ನೆಕ್ಸ್ಟ್ ಲೆವೆಲ್ ಪೋಂದುಂಡು ಮೆಸೇಜ್ ಅವು ಎಂಚಾಯ್ ಪಂಡ ಬಿಡ್ಕ ಪಾಟ್ ಜಾಸ್ತಿ ಪಾಡ್ರೆ ಬಲ್ಲಿ ಕಮ್ಮಿಲ ಅವರ ಲಿಮಿಟ್ ಪಾಡೋಡು ಲಿಮಿಟ್ ಹುಡುಕೋಡು ಮೂವಿ ಅಂಚಾಂಡ್ ಮೂವಿ ಲೈಕ್ ದಾದ ಉಂಡು ಮೆಸೇಜ್ ಉಂಡಾಯ್ತು ಮೆಸೇಜ್ ಲೈಕ್ ನಾನು ಏರ್ಲ ಪರೋಡ್ಚಿ ಜಾಸ್ತಿ ಪಂಡ ನಾನು ಪರ್ರೆ 90 ಬರ್ತೀನಿ 20 ಬರ್ಲಿ ಅಂಚ ಓಕೆ ಥ್ಯಾಂಕ್ ಯು ಹೇಗಿತ್ತು ಎಂಚಾಂಡ್ ಪಂಡ ಒಂಜಿ ಲಿಮಿಟೆಡ್ ಪರೋಡು ಮೆಸೇಜ್ ಕೊಡ್ತಾರೆ ಪಂಡ ಓವರ್ ಮಲ್ಪರೆ ಬಲ್ಲಿ ಓವರ್ ಅಂಡ ಇಂಚಿನ ಆಪುನು ಏನಪ್ಪ ರೆಡ್ ಮೆಸೇಜ್ ಎಂಚಾಂಡ್ ಇದು ಮೂವಿ ಎಂಚಾಂಡ್ ಮೂವಿಲ ಲೈಕ್ ಮಲ್ತೆ ಮೂವಿ ಅವೇ ನಮ್ಮ ತುಳುನಾಡಿಗೆ ಒಂಜಿ ಬೋರ್ತಿನ ಒಂಜಿ ಮೆಸೇಜ್ ಇತ್ತಿನ ಮೂವಿ ಒಂಜಿ ಎಲ್ಲಿ ಎಂಗೇಜ್ ಪೂರ ಡ್ರಿಂಕ್ಸ್ ಮಲ್ಪೇರು ಪೂರ ಮಲ್ಪೇರು ಫೈನಲಿ ಒಂಜಿ ಅಡಿಕ್ಷನ್ ಪೂರ ಬಿಡ್ತು ಒಂಜಿ ಎಡ್ಡೆ ಲೈಫ್ ನಮ್ಮ ಬರೋಡು ಇತ್ತ ಲೆಸನ್ಸ್ ಅಂತೂ ಮಸ್ತ್ ಉಂಟು ರೈಟ್ ಬೊಕ್ಕ ಖುಷಿತ ವಿಷಯ ಬಂಡ ಎಂಟರ್ಟೈನ್ಮೆಂಟ್ ಭಾರಿ ಶೋಕ್ ಇತ್ತು ಮೂವಿ ಕಾಮಿಡಿ ಎಮೋಷನಲ್ ಲಾಸ್ಟ್ ಎಮೋಷನಲ್ ಆಡಂತೆ ಬಟ್ ಸೂಪರ್ ಇತ್ತು ಆಲ್ ಸೂಪರ್ ಆಕ್ಟಿಂಗ್ ಸೂಪರ್. ಎಸ್ ಬ್ರೋ ಎಂಚೆತ್ತನ್ ಬಾರ್ಲ ಹಾಕಿದ್ರು ಮೂವಿ ಖುಷಿ ಅನ್ನು ಪೂರರೆಲ್ಲ ಎಡ್ಡೆ ಟೈಮ್ ಪಾಸ್ ಆಡ ಹೆಂಗ್ ಡಿಸೈಡ್ ಬಂದ ಪೂರೆಲ್ಲ ಸಂಜೀವಿನಿ ಸೀರು ಅಂತ ಒಂದನ್ನು ಮಾತ್ರ ನಂಬುಡ್ಚಿ ಒಂದು ಎಂಕಲ್ ನಂಬುಜ ಸಂಜೀವಿನಿಗೂ ಪೋಂಡಲ್ಲ ನಿಕಲ್ ಫಸ್ಟ್ ಶೋ ಕೇಸ್ಗೆ ಪೋಪರ್. ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಎಸ್ ಸರ್ ಏನ್ ಚೇತನ್ ಕಾಮಿಡಿ something message to learn from that. Thank you so much. It was a good movie. I admire it. Thank you.
ಎಸ್ ಎಂಕೆತ್ತು ಮಾರೆ ಕ್ವಾರ್ಟರ್ ಮಾಡ್ಲಿಕ್ಕೆ ವರ್ಷದ ಮೂವಿ ಟಾಪ್ ಮೂವಿ ಕಾಮಿಡಿ ಪೂರಲಿದ್ದೇನೆ ರೊಮ್ಯಾಂಟಿಕ್ ಇದ್ದೇನೆ ಬೊಕ್ಕ ಪೂರ ಮಿಕ್ಸ್ ಟಾಪ್ ಮೂವಿ ಪರವಾಗಿ ವರ್ಷ It was a nice movie. ಮಸ್ತ್ ಐತೆ ಮಲೋಪುರಗ ಪರ್ಪೂಜೆ ಮಸ್ತ್ ಶೋಕ್ ಇತ್ತು ಕಾಮಿಡಿಲ ಶೋಕ್ ಇತ್ತು ಮೆಸೇಜ್ಲ ಶೋಕ್ ಇತ್ತು ವೆರಿ ನೈಸ್ ಮೂವಿ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೊ ಮಚ್ ಉಂತಾಲೆ ಪರ್ಪಿನಗಳು ಒಯ್ನು ಉಂತಾವಡು ಕಂಬನ್ ಉಂತಾವಡ ಥ್ಯಾಂಕ್ ಯು ಎಸ್ ಎತ್ತಿನ ಮೂವಿ ಬೊಕ್ಕ ವಿನೀತೇರ್ನ ಪನ್ಪಿನ ಬೊಡ್ಸಿ ಫ್ಯಾಮಿಲಿ ಬತ್ತು ತೂಪಿನ ಅದೇ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಹಿಡಿದು ಪತ್ತೆ ಎಸ್ ಥ್ಯಾಂಕ್ ಯು ಮೂವಿ ತೂಯರೆ ಸುರುಕು ಬಾರಿ ಇಷ್ಟ ಅಂಡ್ ಅಣ್ಣ ಲಾಸ್ಟ್ ಗಾನಗ ಬಾರಿ ಕಷ್ಟ ಅಂಡ್ ಖುಷಿ ಆಯ್ತು ಬಟ್ ಸ್ಟಿಲ್ ಅವನ್ ಎಮೋಷನಲ್ ಫ್ಲೇವರ್ ಬೋಡತೆ ಆಫ್ಟರ್ ಏಸ ಸ್ಟೋರಿ ವಿತ್ ಕಾಮಿಡಿ ತುಯಿನ ಮಸ್ತ್ ಲೈಕ್ ಕಾಣುದು ಅದೇ ಮತ್ತೆ ತುಳು ಮೂವಿ ಮಸ್ತ್ ಅಪ್ಡೇಟ್ ಅದು ಮಸ್ತ್ ಗ್ರೋ ಆಗುಂಡು ಆಲ್ ದಿ ಬೆಸ್ಟ್ ನನ್ನ ತುಯರು ಮೇಲೆ ಸೆಕೆಂಡ್ ಹಾಫ್ ಫುಲ್ ತೀ ಸೂಪರ್ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೊ ಮಚ್ 90 ml ಕಿಕ್ ಬಾರ್ ಜೋರ್ಡ್ ಹಾಕದಂಡು ಆಯ್ತು ಅಮಲ್ ತಿಳಿಕೆ ಅಮಲ್ ನಾನು ಜೋರ್ಡ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ದಯಣ್ಣ ಎಡ್ಡತ್ತನ್ ಪಿಕ್ಚರ್ ನಾನು ಇಂಚ ಪಿಕ್ಚರ್ ಬರೋದು ಪಾಡು ನಮ್ಮ ಇಂಚ ಪಿಕ್ಚರ್ ಬತ್ತನ್ ಬಂದಾಡ ನಮ್ಮ ತುಳು ಭಾಷೆ ಒರಿ ತುಳು ಭಾಷೆಗೆ ಪೊರ್ಮುನೆಟ್ ಮೇರ್ಲವರಿ ನಮ್ಮ ಒಮಾಂಡಿಪ್ಪುನ ಒಂಜಿ ಬಾರಿ ಪುಗರ್ ಮೇದ ಒಂಜಿ ಡೈರೆಕ್ಟರ್ಲ ಮೇರ್ ನಾಲೈನ್ ಡ್ರಾಮಲಿಗೆ ಡೈರೆಕ್ಷನ್ ಕೊಡ್ತೀನಿ ಅಂಚಿತ್ತಿರ ಒಂಜಿ ಆರ್ಟಿಸ್ಟ್ ಮೇರೆ ಹೋದರೆ ದಯಾನಂದ್ ಪಂಡ ಥ್ಯಾಂಕ್ ಯು ಸೊ ಮಚ್ ದಯಣ್ಣ ಏನ್ ಚೇತನ್ ಬಾರಿ ಲಾಯ್ಕ್ ಇತ್ತು 90 ml ಮಾತೆರ್ಲ ತೂಲಿ ಒಂಜಿ ಮೈಂಡ್ ಪೂರ ಫ್ರೆಶ್ ಆದ ಸೋಕು ತೆಲಿಪುನ ಒಂಜಿ ಎಡ್ಡೆ ಮೆಸೇಜ್ ಎಲ್ಲ ಇತ್ತದೆ ಮಾತೆರ್ಲ ಬತ್ತು ತೂಲೆ ಸಪೋರ್ಟ್ ಉಂಡು ಬಾರಿ ಶೋಕು ಥ್ಯಾಂಕ್ ಯು ಸೂಪರ್ ಮೂವಿ ಎಸ್ ಏನ್ ಚೇತನ್ ಸಿನಿಮಾ ಸೂಪರ್ ಮೂವಿ ಭಾವನ ಆಕ್ಟಿಂಗ್ ಲೆಡ್ ಆತದೆ ಆಲ್ ರೈಟ್ ಥ್ಯಾಂಕ್ ಯು ಲೆಸನ್ ಇತ್ತು ಮಾದರಿ ಇಲ್ಲ ಬಾರಿ ಶೋಕ್ ಇತ್ತು ಮೂವಿ ಮಾತಿನ ಆಕ್ಟಿಂಗ್ ಸೊ ಇರು ನನಪೋದ 19 ಬುಡಪರ ಕಂಟಿನ್ಯೂ ಮಲ್ಪರ 90 ಕಂಟ್ರೋಲ್ಡ್ ಇತ್ತು ಬುಡಂಡ ನನ್ನಲ್ಲ ವೆರಿ ಗುಡ್ ಥ್ಯಾಂಕ್ ಯು so much. Yes, Roshan bhai. So how was the movie? Movie was very nice. Actually, I came here, I never expected. I've seen a lot of Malayalam movies nowadays. The cinema is improving. So I was expecting a normal movie, but then this was really good. The comic timing was very nice. And the story overall was very good and the performance was very nice. So it was a complete entertainment. I could see everybody getting involved in the movie and everyone was laughing a lot. So I think it was a very brilliant movie and I think it is good for the Kannada cinema actually. Such good movies keep coming, so it's very good. So yeah, that's out. Thank you so much Roshan bhai. ಬೊಕ್ಕ ಈ ಮೂವಿದ ಬಗ್ಗೆ ಬರೋಣ ಸ್ಟಾರ್ಟಿಂಗ್ ನೋಡೈತೆ ಅಕ್ಲು ಪೂರ ಪಾಡ್ನ ತೂನಾಗ ಇಂಗ್ಲು ಆಸೆ ಒಂದಿತ್ತು ಏ ಬರ ಇಲ್ಲ ಬೋದು ಪಾಡ್ನಿ ಒಣ್ಣ ಆತು ಟೆಂಪ್ಟ್ ಒಂದಿತ್ತು ಐಡ್ದ ಒಕ್ಕೊಂಡದ ಆ ಸ್ಟೋರಿ ಎಂಚ ಟರ್ನ್ ಅಂಡ್ ಐಡ್ದಾಗ ರೀತಿ ಒಂದೇ ಸೀನ್ ನಮ್ಮ ಕಣ್ಣಲ್ಲ ನೀರು ಹೋಯ್ತು ಆ ಬಾಲೆಂದು ಅವರ ಸೂಪರ್ ಸೀನ್ ಪೊಂಡ ಇನ್ನು ಪೂರ ಕಂಪ್ಲೀಟ್ ಮಿಕ್ಸ್ಚರ್ ಆಫ್ ಇಮೋಷನ್ಸ್ ಕಾಮಿಡಿ ಪೂರ ಬಂದಿದೆ ಸೂಪರ್ ಮೂವಿ ಇಂಚೆನ ನಾನಾತ್ ಮೂವಿ ಬರಡ ಬಂದದ್ದು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ವಿನಿದ್ರು ಸೂಪರ್ Thank you so much Kishan. Yes sir, in Chetan cinema. ನಮಸ್ಕಾರ ಮೂವಿ ಬಾರಿ ಲೈಕ್ ಐತೇನೆ ಸ್ಟಾರ್ಟಿಂಗ್ ಹಿಡಿದು ಎಂಡಿಂಗ್ ಮುಟ್ಟ ಬಾರಿ ಲೈಕ್ ಐತೇನೆ ಪಂಡ ನಾನು ತೂಕ ಅಂದ ಒಂದಿತ್ತು ಇಂಟ್ರೆಸ್ಟಿಂಗ್ ಇತ್ತು ಇವಾಗ ಎಂಡಿಂಗ್ ಸೀನ್ ಅಂತೂ ಒಂಚಿ ಮಾರಲ್ ಉಂಡು ಪರ್ಪುಣ ಹಾಕ್ಲಿಕ್ಕೆ ಏರ್ಲೊಪ್ಪಾಡು ಇಲ್ಲ ರೀತಿಯ ಜವಾನಗಳು ಪರೊಂದು ಮಾತಾ ಪಂಡ ಕೆಲವು ರೂಲ್ ಇರ್ಬೋದು ಸೊಸೈಟಿ ಉಂಡು ಆಗಲೇ ಮುಂಚೆ ಮಾರಲ್ಲ ದೋಷವಾದೆ ಒಂಜಿ ಆಕ್ಸಿಡೆಂಟ್ ಸೀನ್ ಮಾತ್ರ ಕ್ರಿಯೇಟ್ ಮಾಡ್ತದೆ ಅಂಚ it was overall the movie was excellent. After a long time onji Tulu onji at comedy movie tudbari kushi. So expecting many more to come. Thank you so much. Okay, thank you so much. Yes sir, in Chetan cinema. It was a very nice film, ಖುಷಿ ಅಂಡ್ ನಾರ್ಮಲಿ ನಮ್ಮ ತುಳು ಫಿಲ್ಮ್ ತೂನಾಗ ವಿ ಫೀಲ್ ತುಳು ನಾಟಕ ತೂಯ್ಲಕ್ಕ ಹಾಕೊಂಡು ಬಟ್ ವೆರಸ್ ದಿಸ್ ಇಸ್ ಆ್ಯಸ್ ಮೂವಿದ ಲೆಕ್ಕನೇ ಆತಂಡ ಇಟ್ಸ್ ಎ ಗುಡ್ ಸೈನ್ ನಮ್ಮ ತುಳುಲ ಇಂಪ್ರೂವ್ ಆಗೊಂದುಂಡು ದೇ ಆರ್ ಇಂಪ್ರೂವಿಂಗ್ ದ ಸ್ಟ್ಯಾಂಡರ್ಡ್ಸ್ ವೆರಿ ಗುಡ್ ಸೈನ್ ಬೊಕ್ಕ ಓಕೆ ಐ ಆಮ್ ಆಲ್ ಸ್ಟೋರೀಸ್ ಆರ್ ಓಕೆ ಬಟ್ ಎಂಡ್ ಎಂಕ್ ಖುಷಿ ಆಯ್ನ ಬಂಡ ಇಟ್ಸ್ ಎ ಮಾರಲ್ ಒಂಜಿ ಕೊಡ್ತಾರೆ ಇಟ್ಸ್ ಎ ಗುಡ್ ಸೈನ್ ಎಂಕಲು ಮದ್ಯ ವ್ಯಸನ ಅವು ಪೂರ ಮುಕ್ತಿ ಮಲ್ಪೊಡಂದು ಇಟ್ಸ್ ಎ ಗುಡ್ ಒಂಜಿ ಸಜೆಷನ್ ಕೊಡ್ತಾರೆ ಐ ಆಮ್ ವೆರಿ ಹ್ಯಾಪಿ ಫಾರ್ ದ್ಯಾಟ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಮಚ್ ಅಮ್ಮ ಈರ್ನ ಮೋನೇಡು ತೆಲಿಕೆ ತೂಯರಣ ಮಸ್ತ್ ಖುಷಿ ಆಗೊಂದಿತ್ತೇನೆ ಎಂಚ ಅಂಡ್ ಸಿನಿಮಾ ಗಮ್ಮತ್ ಅಂಡಿ
ಲೈಕ್ ಇತ್ತೇನೆ ತೂವರೆ ಸೊ ಐಟ್ಲ ಒಂಜಿ ಅಜ್ಜಿ ಇತ್ತೇರಿ ಅಂಡ್ ಆರ್ಲ ಲಾಸ್ಟ್ ಕೊಂಚ ಎಮೋಷನಲ್ ಸೀನ್ ಕಾಣತ್ತೇರಿ ಸೊ ಇರಗ ಎಂಚ ಆಂಡ ಅಪಗ ಗಮ್ಮತ್ತಾಂಡತೆ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ವೆರಿ ಎಡ್ಡೆ ಮೂವಿ ಮಸ್ತ್ ಖುಷಿಯಾണ് ತೆಲ್ದು ಬಂಜುವೇನಾണ്ട് ಒಕ್ಕ ಎಡ್ಡೆ ಮೂವಿ ಇಟ್ ವಾಸ್ ನೈಸ್ ಎಸ್ ಫಿಲ್ಮ್ ಮಸ್ತ್ ಸೂಪರ್ ಇತ್ತಂಡ ಆ್ಯಕ್ಚುಲಿ ನ್ಯಾಚುರಲ್ ಆದಿತ್ತಂಡ ಏನ ಪೂರ ಇತ್ತೆ ಪ್ರೆಸೆಂಟ್ ಏನಾಯ್ಪುಂಡು ಅವೇ ನ್ಯಾಚುರಲ್ ಆದಿತ್ತಂಡ ಎಡ್ದು ಬೊಕ್ಕ ಒಂದು ಕಾಮಿಡಿ ಮಸ್ತ್ ಅಲ್ಟಿಮೇಟ್ ಆದಿತ್ತಂಡ ಮಸ್ತ್ ಎಂಜಾಯ್ ಮಲ್ತ ಕಾಮಿಡಿನ ಬೌಲರ್ ಅಲ್ಲ ಫೇವ್ರೇಟ್ ಸೊ ಅದಕ್ಕೋಸ್ಕರ ಸೊ ಆರ್ನ ಕಾಮಿಡಿ ಅಂಚನೆ ಮಾತೇನಲ್ಲ ಆ್ಯಕ್ಟಿಂಗ್ಲ ಸೂಪರ್ ಆದಿತ್ತಂಡ ಸೂಪರ್ ಫಿಲ್ಮ್ ಎಂಜಾಯ್ ಮಲ್ತ ಹೌ ವಾಸ್ ದ ಮೂವಿ ನೈಸ್ ಯು ಎಂಜಾಯ್ಡ್ ಇಟ್ ಎಸ್ ಥ್ಯಾಂಕ್ ಯು ಎಂಚಲ್ಲರ್ ಸೂಪರ್ ಸೌಖ್ಯ ಫಸ್ಟ್ ಆಫ್ ಆಲ್ ಸೂಪರ್ ಮೂವಿ ಫಸ್ಟ್ ಉಮ್ಮೆನ ಒಂದು ಫಸ್ಟ್ ಮೂವಿ ಬಾಲ್ಯದ ಅತ್ತರ್ವಾನ ಫಸ್ಟ್ ಮೂವಿದ ಬಗ್ಗೆ ಮೂವಿ ಎಂಚಾಣ್ ಮಗ ಸೂಪರ್ ನಲ್ಲ ಶಾಕ್ ಕೊಡಲಿ ನಾನು ಮೂವಿ ಎನಿಯಾ ಐ ಥಿಂಕ್ ಹೊಸ ಡೈರೆಕ್ಟರ್ ಆದ ಕೊಡು ಎಲ್ಲೆಲ್ಲ ಎಲಿಮೆಂಟ್ ಇಲ್ಲ ಮಸ್ತ್ ಪಿಕ್ ಮಲ್ತೇರು ಎಸ್ಪೆಷಲಿ ಫ್ಯಾಮಿಲಿ ಎಲಿಮೆಂಟ್ಸ್ ಆಡು ಅವೊಂಜಿ ನಮ್ಮ ಫ್ರೆಂಡ್ಸ್ನ ವ್ಯಾಲ್ಯೂ ಫ್ರೆಂಡ್ಸ್ ಖಾಲಿ ಗಂಗರ ಬರ್ರೆ ಮಾತ್ರ ಲಾಸ್ಟ್ ಮೂಮೆಂಟ್ ಎಲ್ಲ ಹೆಲ್ಪ್ ಆಪೇರು ಪನ್ಪಿನ ಒಂಜಿ ಎಲ್ಲೆಲ್ಲ ಎಲಿಮೆಂಟ್ ಡೈರೆಕ್ಟ್ ಎಡ್ಡೆ ಮಲ್ತದು ಎಸ್ಟಾಬ್ಲಿಷ್ ಮಲ್ದೇರು ಶಾರ್ಟ್ ಮಸ್ತ್ ಕನೆಕ್ಟ್ ಆತನ ಮೂವಿ ಐ ಥಿಂಕ್ ಆಡಿಯನ್ಸ್ ಫಸ್ಟ್ ಲಾಸ್ಟ್ ಉಂಟಲ್ಲ ಎಂಗೇಜ್ ಇತ್ತೇರು ಕಾಮಿಡಿ ಎಲಿಮೆಂಟ್ ಅಂತೂ ಪನೋಡ್ ಅಂದಿಜ್ಜಿ ನಮ್ಮ ಲೆಜೆಂಡರಿ ಆಕ್ಟರ್ಸ್ ಭಾರಿ ಶೋಕ್ ಆತನ ಯಾನಂತೂ ಮಸ್ತ್ ಎಂಜಾಯ್ ಮಲ್ತೆ ನನಾತ್ ಇಂಚಿಂಚಿನ ಹೊಸಾತ್ ಎಕ್ಸ್ಪೆರಿಮೆಂಟ್ ಪೂರ ನಮ್ಮ ತುಳುನಾಡದಲ್ಲಿ ಮನ್ಪೋಡು ಸೊ ಎಸ್ ಸ್ಟಾರ್ಟಿಂಗ್ ಎಂಚ ಎಕ್ಸೈಟ್ಮೆಂಟ್ ಇತ್ತನ ಎಂಡ್ ಮುಟ್ಟಲ್ಲ ಅಂಚನೆ ಒಲ್ಪಲ ಬೋರಾತ್ ಜಿ ಏರ್ಲ ಎಂಗೇಜ್ ಇತ್ತೇರು ಒಂಜಿ ಬೊಕ್ಕೊಂಜಿ ಫ್ರೆಶ್ ಜೋಕ್ಸ್ ಇತ್ತನು ಪೂರಲ್ಲ ಒಂದು ಕೇಂದಿನ ತೆಲ್ಕೆ ಬತ್ತಜಿ ಒಂದು ತನ್ನ ತೆಗೆಂಗೆಲ್ಲ ತೆಲ್ಕೆ ಬರೋಂದಿತ್ತು ನಮ್ದು ಜೋಕ್ಸ್ ಇತ್ತಂಡು ಕೀಪ್ ಇಟ್ ಅಪ್ ಇಂಚಿನ ಎಡ್ಡೆ ಮೂವೀಸ್ ಬರಡು ಎನ್ನ ಬಾಲ್ಯದ ಫಸ್ಟ್ ಮೂವಿ ಥ್ಯಾಂಕ್ ಯು ಸತ್ಯಣ್ಣ ಎಸ್ ಅಮ್ಮ ಏನ್ ಚೇತಂಡು ಗಮ್ಮತ್ತಾಂಡ್ ಖುಷಿ ಆಂಡ್ ಕಾಮಿಡಿ ಅಂತೂ ಸೂಪರ್ ಪಂಜನಿಲಿಕ್ಕೆ ಥ್ಯಾಂಕ್ ಯು ಎಸ್ ಅಮ್ಮ ಏನ್ ಚೇತಂಡು ಭಾರಿ ಶೋಕ್ ಇತ್ತು ಎಸ್ಪೆಷಲಿ ಸಿನಿಮಾಟೋಗ್ರಫಿ ಉಂಡತೆ ಭಾರಿ ಶೋಕ್ ಮಲ್ದೆ ಬೆಸ್ಟ್ ಪ್ಲಸ್ ಮೆಸೇಜ್ ಉಂಡು ಹೊರ ಪಿರಿಯಡ್ ತೂನಾಗ ಖಾಲಿ ಪರ್ಪುನೆತ್ತ ಮೂವಿಂದ ಪನ್ವೇರು ಆ್ಯಂಡ್ ಆ್ಯಕ್ಚುಲ್ ಅದು ಲೈಕ್ ಮಸ್ತ್ ಮೆಸೇಜ್ ಪೂರ ಉಂಟು ಐಟ್ ಯಾನ್ ಆ ಚೈಲ್ಡ್ ಆ್ಯಕ್ಟರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ನಂಗೆ ಕುದರ್ ಗೊತ್ತಿದೆ ಅಲ್ಲ ಬೇಬಿ ಆ್ಯಕ್ಟರ್ ರಿಯಲಿ ಅಪ್ರಿಷಿಯೇಟೆಡ್ ಸೂಪರ್ ಆ್ಯಕ್ಟಿಂಗ್ ಆ್ಯಕ್ಚುಲಿ ನಮ್ಮ ಸೌತ್ ಇಂಡಿಯನ್ ಬೇತೆ ಮೂವೀಸ್ ಸಮೇತ ಇಂಚಿನ ಆ್ಯಕ್ಟಿಂಗ್ ಕರೆಕ್ಟ್ ಸೊ ಓವರ್ ಆಲ್ ವೆರಿ ಗುಡ್ ಮೂವಿ ಭಾರಿ ಎಡ್ಡೆ ಮೂವಿ ಕಾಮಿಡಿ ಮಾತ ಮಸ್ತ್ ಶೋಕ್ ಇತ್ತುಂಡು ಫ್ಯಾಮಿಲಿ ಮತ್ತು ಕುಲ್ದು ತುಪ್ಪು ನಂಚಿನ ಮೂವಿ ನನ್ನ ತಿಂಚಿನ ಮೂವೀಸ್ ಬರೊಂದು ಪೋಡು ಎಂಕ್ಲೆಗ್ಲ ಖುಷಿ ಆಪುಂಡು ಊರ್ದಕ್ಲೆ ಬರ್ತದು ತೂವರೆ ಗೊಮ್ಮಂಟು ಮಸ್ತ್ ಎಡ್ಡೆ ಆಯ್ತು ಮೂವಿ ಸೂಪರ್ ಒಮ್ಮಂದ ಕಲಾವಿದರನ ಟೀಮ್ ಎಂಕಲೊಟ್ಟುಗುಲ್ಲ ಸೊ ಬಲಕೇನ್ಗ ಅಕಲ್ನ ಫೀಡ್ಬ್ಯಾಕ್ ಹೆಚ್ಚೈತನ್ ಪಂಡ್ ಎಂಚೇತನ್ ನಮಸ್ಕಾರ ಒಂಜಿ ಒಣಸ್ದ ಇರೇಟ್ ಎಂಚ ಫುಡ್ ಪೂರ ಏತ್ ಪಾಡುವರ ಉಪ್ಪು ಪಲ್ಯ ಸಾಂಬಾರು ರೈಸ್ ಎಂಚ ಪಾಡುವರ ಅಂಚ ಪೂರ ಎಲಿಮೆಂಟ್ನು ಒಂತೆನೆ ಗೆತ್ತದು ಭಾರಿ ಪೊರ್ಲುಡು ಪಾಡ್ದೇರು ದಯಪಂಡ ತುಳು ಮೂವಿ ಪನಿ ಕೂಡಲೇ ಬರ್ಪಿನಿ ಕಾಮಿಡಿ ಪಂಡದು ನೆಟ್ ಎಂಚೆತ್ತನ್ ಪಂಡ ಕಾಮಿಡಿ ಎಕ್ಸ್ಟ್ರಾಡಿನರಿ ಕಾಮಿಡಿ ಇಡ್ಲ ಏತ್ ಬೋರ್ಡ್ ಆತೇ ಕಾಮಿಡಿ ಇದ್ದೀವಿ ಒಂದು ನಾನ್ ವೆಜ್ ಜೋಕ್ಸ್ ಉಪ್ಪ ಅಂದೆ ಒಂಜಿ ಎಡ್ಡೆ ಶೋಕ್ದು ಒಂಜಿ ಜೆನ್ಯೂನ್ ಜೋಕ್ಸ್ ಕೊಡ್ದು ಅವೇ ರೀತಿ ಆ ಒಂಜಿ ಪರ್ಪಿನ ಒಂದು ಸೀಕ್ವೆನ್ಸ್ನ ಜಾಸ್ತಿಲ ತೋಜಾವಂದೆ ಲಿಮಿಟೆಡ್ ತೋಜಾವಂದು ಎಂಡಿಗೆ ಒಂಜಿ ಸೆಂಟಿಮೆಂಟಲ್ ಒಂಜಿ ಜನಕ್ಲೆಗ್ ಹೆಚ್ಚಿನಕುಲು ಮೋಸ್ಟ್ಲಿ ಕನ್ನಡ ನೀರ್ಲ ಬರ್ಪಾಯರು ಸೊ ಭಾರಿ ಶೋ ಕೂಡ ಒಂಜಿ ಮನಸ್ಸಿಗೆ ಕನೆಕ್ಟ್ ಆಂಡ್ ಸೊ ಕೆಲವು ಇಲ್ಲಡೆ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪಂದಿನ ಜನಕ್ಲೆಗ್ ಆ ರೆಸ್ಪಾನ್ಸಿಬಿಲಿಟಿ ದಾದಾ ಪಂಡದು ಗೊತ್ತಾವಡಾಂಡ ಈ ಪಿಕ್ಚರ್ ಬತ್ತು ತೂಡು ಸೊ ಎರೆಗೆ ಪರ್ಪಿನ ಅಭ್ಯಾಸ ಉಂಡು ಪರ್ಪಿನ ತಪ್ಪೊಂದು ಪನ್ಪುಜಿ ಆ ಪರ್ಪಿನೇನು ಲಿಮಿಟೆಡ್ ಇದು ಎಂಚ ಒಂಜಿ ಫ್ಯಾಮಿಲಿನ ಒಂಜಿ ತೂವನೋಡು ಪನ್ಪಿನೇನು ಗೊತ್ತಾವಡಾಂಡ ಈ ಮೂವಿ ಬತ್ತು ತೋಡು ಓವರಾಲ್ ಅದು ಪನೋಡು ಬಾಂಡ ಒಂದೊಂದು ಮೂವಿ ಒಂಜಿ ಭಾರಿ ಶೋಕ್ ಆಂಡು ಹೆಂಗೆ ಪರ್ಸನಲಿ ಮಸ್ತ್ ಕನೆಕ್ಟ್ ಆಂಡು ಭಾರಿ ಖುಷಿ ಆಂಡು ಒಂದೊಂದು ಪಿಕ್ಚರ್ ಕಂತಿನ ವೆಂಚರ್ ಒಮಾನ್ ಕಲಾವಿದರನ ಪೂರ ಟೀಮ್ಗಳ ಯಾನ್ಲೊಂಜಿ ಎನ್ನ ಪರ್ಸನಲಿ ಥ್ಯಾಂಕ್ಸ್ ಅನ್ನು ಪನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಇದಮ್ಮಟ ಬತ್ತಿನ ತುಳು ಮೂವೀಸ್ಡ್ ಒಂದೊಂಜಿ ಬೆಸ್ಟ್ ಮೂವಿ ಪನೊಲಿ ಆ್ಯಕ್ಚುಲಿ ಫಸ್ಟ್ ದಿಂಚಿಲ ಮಸ್ತ್ ತೆಲ್ತೊಂದಿತ್ತ ಅವು ಹೊರನೆ ಸೆಂಟಿಮೆಂಟಲ್ ಸೀನ್ಸ್ ಬನ್ನಾಗ ಫುಲ್ ಡ್ರಾಸ್ಟಿಕ್ ಒಂಜಿ ಚೇಂಜ್ ಆಂಡ್ ಆ್ಯಕ್ಚುಲಿ ತುತಿನ ಪ್ರಕಾರ ವೆರಿ ನೈಸ್ ಮೂವಿ ಗಾಟ್ ಕನೆಕ್ಟೆಡ್ ವೆರಿ ನೈಸ್ ಸೂಪರ್ ಮಸ್ತ್ ಎಡ್ಡೆ ಮೂವಿ ಭಾರಿ ಖುಷಿ ಅನ್ನ ಎಂಕ್ಲೆಗ್ ಫಸ್ಟ್ದು ಲಾಸ್ಟ್ ಬಿಟ್ಟ ಫಸ್ಟ್ ಹಾಫ್ ತೂನಗಣೆ ಒಂಜಿ ಇಂಟ್ರೆಸ್ಟಿಂಗ್ ಮೂವಿ ఒక ಸೆಕೆಂಡ್ ಹಾಫ್ ಪನ್ನೋಡು ನಾಲಜ್ಜಿ ಅವು ಸೂಪರ್ ಕಂದೇರು ಮಸ್ತ್ ಅಂಡ ದಾದಾ ಪನ್ಪೆ ಅವು ಒಂಜಿ ಸೆಂಟಿಮೆಂಟಲ್ ಸೀನ್ ಅವಡು ಅವು ಮಸ್ತ್ ಹಾರ್ಟ್ ಟಚಿಂಗ್ ಸೀನು ಆ ಪೊಣ್ಣು ಧೃತಿ ಮಂತನ ಪೊಣ್ಣು ಭಾರಿ ಶೋಕ್ ಮಲ್ತಲ್ಲಿ
ಬೊಕ ದೀಪಕಣ್ಣನೊಟ್ಟಿಗೆ ನಮ್ಮ ಪುಷ್ಪಣ್ಣನ ಕಾಂಬಿನೇಷನ್ ಅವು ಬಾರಿ ಲಾಯಕ್ ಆತನ ಒಂಜಿ ಮಸ್ತ್ ಕಾಮಿಡಿ. ನಾನು ದೀಪಕಣ್ಣ ಅಂದ ಪೂರ ಗೊತ್ತು ಮಸ್ತ್ ಕಾಮಿಡಿ ಇಂದಾರ್ನ ಆರು ಒಂಜಿ ಆರ್ನ ಒಂಜಿ ಇಲ್ಲಿ ಕಿನ್ನೆ ಡೈಲಾಗ್ಲ ಮಾಂತೆರ ತೀರ್ಪೇರು ಆರು ಎಂಚ ಬಂಡಲ ಜನ ಬೂರು ತೀರ್ಪೇರು. ಈ ಸಲ ಆರ್ನೊಟ್ಟಿಗೆ ಪುಷ್ಪಣ್ಣಿಲ್ಲ ನಮ್ಮ ಬಾವೇರು ಆರು ಬಾರಿ ಸೂಪರ್ ಮಲ್ತೇರು. ಮಸ್ತ್ ಕ್ವಶನ್ ಬೊಕ ನಮ್ಮ ಹೀರೋಯಿನ್ ಮಲ್ತನ ಆರ್ಲ ಮಸ್ತ್ ಲಾಯ್ಕ್ ಆತ. ಮಸ್ತ್ ಥ್ಯಾಂಕ್ಸ್ ಇಂಚಿನ ಒಂಜಿ ಮೂವಿ ನಾನು ಕಂತನೇಕ್ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲ ಒಂಜಿ ತೂಯರ್ ತಿಕ್ನಾತ ಅವು ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲೇ ಕಂದ್ರ ನಮ್ಮನೆ ತೂಯತ ಅವರಿ ಬಾರಿ ಖುಷಿ ನನಗೆ. ಅರುಣಣ್ಣ ಭಾರಿ ಶೋಕದ ಮೂವಿ ಇನಿ ಒಮಾನ್ ಒಂಜಿ ಇಂಚಿನ ತುಳು ಮೂವಿ ಕಂತಿನ ಫಸ್ಟ್ ಟೈಮ್ ಭಾರಿ ಶೋಕದ ಒಂಜಿ ಆ್ಯಕ್ಟಿಂಗ್ ಪೂರ ಅಕ್ಕನಲ್ಲ ಕಾಮಿಡಿ ಪತ್ತಿನ ಈ ಸಾಂಗ್ ಮ್ಯೂಸಿಕ್ ಎಲ್ಲೆಲ್ಲಿ ಪೂರ ಒಂಜಿ ಒಂದು ಶಾರ್ಟ್ ಸೂಪರ್ ಒಲ್ಪಲ ತಂದಿಜ್ಜಿ ಅಂಚದ ಭಾರಿ ಖುಷಿ ಆಂಡ್ ಮಸ್ತ್ ಥ್ಯಾಂಕ್ಸು ಒಮಾನ್ ಕಲಾವಿದರಿಗೆಲ್ಲ ವೆಂಚರ್ ಟೀಮ್ ದಾಖಲೆಗೆಲ್ಲ ಈ ಶೋಕದ ಮೂವಿ ಕಾಂತ ಉಂತಾದೇರಿ ಇಂಚಿನ ಮೂವಿ ನನಲ್ಲ ಬರೋದು ಇಪ್ಪೋಡು ಓಕೆ ಕಲಾವಿದರು ನಮ್ಮ ಎಂಕ್ಲ ಇಂಚನ ಕುಡಲ ಕಂದರ್ಪ ನಿಕ್ಲ ಪೂರ ಸಪೋರ್ಟ್ ಬೋರ್ಡ್ ಎಂಕ್ಲಿಗೆ ಇಂಚನೆ ಪಿಕ್ಚರ್ ನಮ್ಮ ತುಳುನಾಡು ಬರೋದು ಇಪ್ಪೋಡು. ನಿತಿನ್ ಬಾಯ್ ಈರ್ನಡ್ ಪಾತೆರ ನಮ್ಮ ಇಂಚ ಪಾತಿರ್ನು ಕಮ್ಮಿ ಅಣ್ಣ 90 ಬನ್ನಾಗ ಪುರಗಲೆನ್ವೇರು ಇಜ್ಜ ಪರ್ಪು ಜೊತೆ 90 ml ಬನ್ನಾಗ ಪಿಕ್ಚರ್ದ ಪುದರ್ತುನಾಗ ಒಂಜಿ ಸಲ ಗಂಗಸರ ಐತನೆ ಪೂರ ಒಪ್ಪುನುಂದೆನ್ನೇರು ಅಂಡ್ ಔದಾಲಜಿ ಏತು ಓಡ ಆತೆ ತೋಜದೇರು ಐತೊಟ್ಟಿಗೂ ಎಮೋಷ್ನಲ್ನ ಕೊಡ್ತೇರೆ ಎಡ್ಡೆ ಭಾರಿ ಶೋಕದ ಮೂವಿ ಎಂಡಿಂಗ್ ಆನಾಗ ಭಾರಿ ಎಮೋಷ್ನಲ್ ಅಂತ ಹೇಳ್ತದೆ ಲಾಸ್ಟ್ ಆನ ಕ್ಲೈಮ್ಯಾಕ್ಸ್ ಆನ ಎಮೋಷ್ನಲ್ ಆಗೊಂಬರ್ತೀನಿ ಫಿಲ್ಮು ಭಾರಿ ಶೋಕುಣ್ಣ ಪೂರಗ್ಲ ಸಪೋರ್ಟ್ ಮನ್ಪಲೆ ಇಂಚೆನೆ ತುಳು ಪಿಕ್ಚರ್ನು ಬೊಲೆಪ ಒಂದು ಪುಗ ನಮ್ಮ ಜನ್ಮಭೂಮಿ ಉರ್ದು ಕರ್ಮಭೂಮಿ ಬೈದುಂಡಲ್ಲ ನಮ್ಮ ತುಳು ಭಾಷೆ ನಮ್ಮ ಐನಾತ ಸಪೋರ್ಟ್ ಮನ್ಪಲೆ ನನ್ನ ನೆಟ್ಟಿರ್ದ ಎಡ್ಡೆ ಪಿಕ್ಚರನ್ನು ನಮ್ಮ ಇಡೇ ಕನೊಂದು ಪುಗ. ಥ್ಯಾಂಕ್ ಯು. ನಮಸ್ಕಾರ. ಮಾತೆರ್ಲ ಪಂಡೇರು ನಮ್ಮ ಟೀಮ್ದಾಗ ಪಿಕ್ಚರ್ದ ಬಗ್ಗೆ ನನ್ನದಾಲ ಪಂಡ್ರೆ ಹೆಜ್ಜೆ ಅಣ್ಣ ಪಿಕ್ಚರ್ 90 ml ಅಂದುಂಡು ಬಟ್ ನಮ್ಮ 90 ml ತೂದು ದಾದ ಪರ್ಪಿನ ಸ್ಟೋರಿ ಅದಾನ ಅಂಚ ಮಾತ ಮಂಡೆಡ್ ಪೋಪುಂಡು ಅಣ್ಣ ಆ್ಯಕ್ಚುಲಿ ತೂವರ ಪಂಡು ಎಡ್ಡೆ ಸ್ಟೋರಿ ಎಡ್ಡೆ ಮೆಸೇಜ್ ಉಂಡು ಪೂರಕಲು ನಮ್ಮ ತುಳುನಾಡು ಆಲ್ರೆಡಿ ಪೂರ ತೂದಾದ ಪರ್ಯಾವು ಅಂಚನೆ ಮೂಲ ಗಲ್ಫ್ ಕಂಟ್ರಿಡ್ಲ ಮಾತೆರ್ಲ ಹೊರ ಬತ್ತದ ತೂವೋಡು ಇಂಚಿತ್ತ ಮೂವಿನ ನಮ್ಮ ಸಪೋರ್ಟ್ ಮಲ್ಪೋಡು. ಆ್ಯಂಡ್ ಇಂಚನೆ ಧನು ವ್ಲಾಗ್ಸ್ ತೂ ಒಂದಿಪ್ಲೆ ಇಂಚನೆ ಪ್ರೀತಿ ತೋಜ ಒಂದಿಪ್ಲೆ ಯಾನ್ನಿಕ್ಕೆಲ್ಲ ನಿರೂಪಕೆ MC ಅಕ್ಷದೀಪ್ ಮೂಡುಬಿದ್ರಿ ಸೊಲ್ಮೆನ್.